ಫಸ್ಟ್ ಶೋ ಅಂತ ಬಂದಾಗ ಒಂಜಿ ನರ್ವಸ್ನೆಸ್ ಉಪ್ಪುಂಡು ಒಂಜಿ ಪೋಡಿಗೆ ಉಪ್ಪುಂಡು ಒಂಜಿ ಟೆನ್ಷನ್ ಉಪ್ಪುಂಡು ಬಟ್ ಅವು ಮಾತ್ರ ಸದ್ಯಕ್ಕೆ ದೂರ ಆಯರ ಕಾರಣದಾದ ಅಂದ್ಕೆಂಡ ಮಸ್ಕತ್ತದ ಒಂಜಿ ರೆಸ್ಪಾನ್ಸ್ ಎಸ್ಪೆಷಲಿ ನಮ್ಮ ಸುನಿಲ್ ಶೆಟ್ಟಿ ಸರ್ ಆರು ಹಿಂದಿದ ಸೂಪರ್ ಹಿಟ್ ಆ್ಯಕ್ಟರ್ ಬಂದೆ ಪನೋಲಿ ಆರು ಈ ಮೂವಿಗೆ ಬರೋಡ್ ಪಂಡ ಈಗ ಮೈನ್ ರೀಸನ್ ದಾದ ಆ್ಯಂಡ್ ಈರನೇನು ಲೆಪ್ಪೋಡ್ ಬಂದ್ಬಿಟ್ಟು ಈರೆಗೆ ಮೋಟಿವ್ ದಾದ ಈ ಪ್ರಶ್ನೆಗೆ ನಾನು ಉತ್ತರ ಕೊರಿಯಾನೆ ಎನ್ನಾತು ಮಲ್ಲ ಮೂರ್ಖೆ ಬೇತಿರಲಪ್ಪ ಬಿಕಾಸ್ ಸೊ ಇದು ಒಂದು ಊರಿನ ಕತೆ ಇದು ನಮ್ಮ ತುಳುನಾಡಿನಲ್ಲಿ ನಡೆಯುವಂತಹ ಒಂದು ಊರಿನ ಕತೆ ಎಲ್ಲ ಭಾಗಕ್ಕೂ ಸಲ್ಲುವಂತಹ ಕತೆ ಸೊ ದಯವಿಟ್ಟು ನಮ್ಮ ಟ್ರೈಲರ್ಸ್ ನಮ್ಮ ಟೀಸರ್ ನೋಡಿದ್ದೀರಾ ಟ್ರೈಲರ್ ಇನ್ನು ರಿಲೀಸ್ ಆಗುತ್ತೆ ಅದು ನೋಡ್ತೀರಾ ದೀಪಕ್ ಶೆಟ್ಟಿ ಸೊ ಆರು ನಮ್ಮ ಊರ್ದಾರೆ ಬಟ್ ಆರು ಸುಮಾರು ಮಲಮಲ್ಲ ಪಿಕ್ಚರ್ ಮಲ್ದೇರು ಕನ್ನಡ ಮಲಮಲ್ಲ ಸ್ಟಾರ್ನಾಗ್ಲೊಟ್ಟಿಗೆ ಮಲ್ದೇರು ತೆಲುಗುಡು ಹನುಮಾನ್ ಬಾರಿ ಮಲ್ಲ ಹಿಟ್ ಆಯ್ನ ಸಿನಿಮಾಡ್ಲ ಆರು ಒನ್ ಆಫ್ ದ ಮೇಜರ್ ಕ್ಯಾರೆಕ್ಟರ್ ಪ್ಲೇ ಮಲ್ದೆ ಬಿಕಾಸ್ ಯಾನು ಮಸ್ತ್ ಅಪ್ಡೇಟ್ ಆಯ್ನ ಅಂಚಿನ ಒಂಜಿ 5 days ಅಂತನಲ್ಲಿ ಒಂಜಿ ಶೂಟಿಂಗ್ ಸೆಕ್ಟೆಡ್ ಒಂಜಿ ಸೂಪರ್ ಸ್ಟಾರ್ನ ಎಂಚ ಹ್ಯಾಂಡಲ್ ಮಲ್ಪಡೋದು ನನ್ನ ಸೂಪರ್ ಸ್ಟಾರ್ನೊಟ್ಟಿಗೆ ಎಂಚ ನಮ್ಮ ವರ್ಕ್ ಪ್ರಾಸೆಸ್ಡ್ ಡೆವಲಪ್ ಆದುಪ್ಪಡು ಅಪ್ಡೇಟ್ ಆದುಪ್ಪಡು ಅಂತ ಬಂದು ಯಾನ್ ತಿರಿಯೋನ್ ಅಂಚಿನ ಪ್ರಾಸೆಸ್ಸು ಇದು ಯಾನೆನ್ನ 100% ಕೊಡ್ತೆ ಮರ ಎನ್ನಡದ ದಾದ ಮಾತ ಮಲ್ಪರ ಸಾಧ್ಯ ಉಂಡು ಜೆನ್ಯೂನ್ ಆದ ಎನ್ನ ಡೆಡಿಕೇಶನ್ ಲೆವೆಲ್ನ ಹೈದಿ ಒಂದು ಏನು ಮಲ್ತೆ ಅಂದ ಸಕ್ಸಸ್ ಏನ ಕೈಟ್ ಇಜ್ಜದೆ ಸೊ ಸಿನಿಮಾ ತೂದಾಕಲ್ ಬಿದೆ ಬಂದಾಗ ಆ ಕೊರ್ಪುನ ರಿಯಾಕ್ಷನ್ಸ್ ಅಥವಾ ಸಿನಿಮಾ ಆಯ್ ಬೊಕ್ಕ ಇಲ್ಲಡೆ ಪೋದು ಕೆಲವರು ಫೋನ್ ಮಲ್ಪರತ್ತೆ ಅವು ಅಕ್ಕಲ್ನ ಜೆನ್ಯೂನ್ ಖುಷಿಯಾಯಿನ ಫೀಲಿಂಗ್ ಅಂತ ತೋಜ ಇದು ನಾನು ಅಲ್ಪ ಪಂಡದ ಪೋಲ್ ಅಕ್ಲೆಗೆ ಐದು ಬೊಕ್ಕ ಫೋನ್ ಮಲ್ತದೆ ಈಗ ಅವು ವಿಷಯ ಎಡ್ಡೆ ಇತ್ತು ಸುನಿಲ ನಾನು ಆ ಪಾರ್ಟ್ ನೆಕ್ಸ್ಟ್ ಲೆವೆಲ್ ಇತ್ತು ಈ ಮಾತ್ರ ರಿವ್ಯೂಸ್ ಆಗಲಿ ಕೂಡ ಫೋನ್ ಬಂದದ್ದು ಸುಮಾರು ಜನ ಪನ್ನಾಗ ಜೆನ್ಯೂನಿಟಿ ಅರ್ಥ ಆಗ್ಬಿಡು ಓಕೆ ಮಕ್ಳಿಗೆ ರಿಯಲಿ ಇಷ್ಟ ಆತ ನಾನು ಮೇರಿತ್ತ ಹೀರೋ ಪಂಡ ಖಾಲಿ ಫಿಲ್ಮ್ಗೆ ಸೀಮಿತವಾಯಿನ ಹೀರೋ ಅತ್ತು ಮೇರು ಎತ್ತೋ ಜನಕ್ಲ ಲೈಫ್ ರಿಯಲ್ ಹೀರೋ ಅದು ಉಲ್ಲೇರು ಅಂಚಿತ್ತಿನ ಏತೋ ಬೇಲೆ ಮೀರು ಮಂದಿರು ಪಂಡ ಕೊರೋನಾ ಟೈಮಡ್ ಆದಿಪ್ಪಡು ಅತ್ತು ಎಂಕಲ ಗೊತ್ತಿತ್ಲಕ ಇಲ್ಲು ಕಟ್ಟದು ಕೊಡ್ತೇರು ಬಂಗದಗಲಿಗೆ ಆ್ಯಂಡ್ ಮಸ್ತ್ ಜನಕ್ಕೆ ಹೆಲ್ಪ್ ಮಂದಿರು ಅಂಚೆನೆ ಇರೆಗ್ ಈ ಮಸ್ಕತ್ ಈ ಫಿಲ್ಮ್ ರಿಲೀಸ್ ಮನ್ಪೊಡಂಡ ಇಡೆ ಮುಟ್ಟ ಬರೋಡ್ ಪಂದಾಂಡ ಇರೆಗ್ ಒಂಜಿ ಮೈನ್ ಒಂಜಿ ಪಿಲ್ಲರ್ ಬೋಡತ್ತೆ ಮುಲ್ಪ ಅವು ಏರಂದು ಪಲ್ಲೆ ಸುಮಾರು ಜನ ಒಂಜಿ ಮೇನ್ ಪನ್ಪುಂಡ ವೆಂಚರ್ ಎಂಟರ್ಟೈನ್ಮೆಂಟ್ ದ ಪ್ರತಿ ಊರಿಯಲ್ಲ ಬಟ್ ಇರ್ನ ಬ್ಯಾಕ್ ಗ್ರೌಂಡ್ ತೋರ್ಪುಂಡು ಅಂಚಿನದಾಲ ಇಜ್ಜಿ ಅಣ್ಣಲ ಒಂಜಿ ಹೆಲ್ಪ್ ಮಲ್ಪೊಡು ಪನ್ಪಿನ ಮನಸ್ಸು ಉಂಡತಿ ಐಗೆ ಎಂಕಲ್ ಇರೆಗ್ ಖಂಡಿತ ಅವೊಂಜಿ ಇರ್ಕೇನ್ ನೆಗಿತೆ ಎದೋ ಜನ ಆಡ ಮಸ್ತ್ ಕಾಸುಂಡು ಮಾರ ಇರೆಗ್ ತುಲೆ ಕಾಸು ಇತ್ತನಕ್ಲೆ ಹೆಲ್ಪ್ ಮಲ್ಪಿರಂದತ್ತೆ ದಾದಾನ ಮಲ್ಪೊಡೋದು ಮನಸ್ಸಿತ್ತನೆ ಮಾತ್ರ ಹೆಲ್ಪ್ ಮಾಡ್ಕೊಂಡು ಸೊ ಎಂಡ ದಾದಾನ ಮಲ್ಪೊಡೋದು ಮನಸ್ಸು ಉಂಡು ಕಾಸು ಡೆಫಿನೆಟ್ಲಿ ಎಂಡ ಬೋಡೇನತ್ತಿ ಓಮಂಟ ಸುಮಾರು ಜನ ಇದೆ ಧನುವನ್ನೇ ಇದೆ ಈ ಲಾಗ್ ಮಲ್ಪುನ ಜನ ನೆತ್ತ ರೂವಾರಿಲ್ಲ ಆರ್ಲ ಸಪೋರ್ಟ್ ಮಲ್ತದ ಆ ರೀತಿ ಜನಕ್ಕೆ ಸಿನಿಮಾ ತುಲ್ಲಿ ಅಂತ ರಿಕ್ವೆಸ್ಟ್ ಮಲ್ತದ್ದು ಟಿಕೆಟ್ಸ್ ಕೊರ್ಪುನಂಚಿನ ವ್ಯವಸ್ಥೆ ಮಲ್ದೇರೆ ಹಾಯ್ ವೆಲ್ಕಮ್ ಟು ಧನು ಲಾಗ್ ಮಾತೆರೆಗ್ಲ ನಮಸ್ಕಾರ ನಮ್ಮ ಇನ್ನಿ ಒಂಜಿ ಸ್ಪೆಷಲ್ ಆಯ್ನ ಒಂಜಿ ವ್ಯಕ್ತಿನ ಮೀಟ್ ಆವರೆಗೆ ಬೈದ ಅವು ಏರ್ ಪಂಡ ಉಲ್ಪತುಲೆ ನಮ್ಮ ತುಳುನಾಡ್ದ ರಾಕ್ ಸ್ಟಾರ್ ರೂಪೇಶ್ ಶೆಟ್ಟಿ ನಮಸ್ಕಾರ ಆರಿ ನೀಡ ಬೈದಿನ ವಿಶೇಷದಾದ ಪಂಡ ಇನ್ನಿ ನಮ್ಮ ಮಸ್ಕತ್ತಡ್ ತುಳು ಮೂವಿ ಜೈ ರಿಲೀಸ್ ಆತಂಡ್ ಅಂಚದು ಸರ್ ನಮ್ಮೊಟ್ಟು ಗುಲ್ಲೇರು ರಿಲೀಸ್ ಆಂಡ್ ಸಕ್ಸಸ್ಫುಲ್ ಆದ ರಿಲೀಸ್ ಆಂಡ್ ಮಾತೆರೆಗ್ಲ ಮಸ್ತ್ ಪಂಡ ಮಸ್ತ್ ಖುಷಿ ಆಂಡ್ ಜನಕ್ಕುಲು ಏತೆಡ್ಡೆ ರಿವ್ಯೂ ಕೊಡ್ತೇರು ಪಂಡ ಆತ್ ಮಸ್ತ್ ಖುಷಿ ಆತಂಡು ಸ್ಪೆಷಲ್ ಆದ ಪಂಡ ನೆಟ್ಟು ಎತ್ತೋ ಇತ್ತ ಲೆಜೆಂಡ್ ಫಿಲ್ಮ್ ಆ್ಯಕ್ಟರ್ನಾಗ ನೆಟ್ಟು ಆ್ಯಕ್ಟ್ ಮಂದೇರು ಸರ್ ಪನ್ಲೆ ಇರೆಗ್ ಏತ್ ಖುಷಿ ಆಂಡ್ ಮಸ್ಕತ್ ರಿಲೀಸ್ ಆದ ಫಿಲ್ಮ್ ಇದು ಮಸ್ತ್ ಖುಷಿ ಆಂಡ್ ದಾಗನ್ ಪಂಡ ಒಂಜಿ ಸಿನಿಮಾ ಮೇಕರ್ ಆದುಪ್ಪ ನಮ್ಮ ಸಿನಿಮಾ ಮಲ್ಪುನಾಗ ಆ ಫಸ್ಟ್ ಶೋ ಉಂಡತೆ ನಮ್ಮ ಈತ್ ಸಲ ಸಿನಿಮಾ ತೋದುಪ್ಪ ನಮಕ್ ಖುಷಿ ಆದುಪ್ಪುಂಡು ಬೊಕ್ಕ ಜಡ್ಜ್ಮೆಂಟ್ಲ ಪೋದುಪ್ಪು ನಮ್ಮ ಈತ್ ಸಲ ರಿಪೀಟ್ ತೂದು ಸೊ ಫಸ್ಟ್ ಶೋ ಓಲೆ ಆಂಡಲ್ಲ ಅವು ಮಸ್ತ್ ಸ್ಪೆಷಲ್ ಆದುಪ್ಪುಂಡು ಬಿಕಾಸ್ ನಮ್ಮಲ್ಲ ವೆಯ್ಟ್ ಮಲ್ತೊಂದುಪ್ಪು ಆಡಿಯನ್ಸ್ ಎಂಚ ರಿಯಾಕ್ಷನ್ ಕೊರೊಂದುಪ್ಪೇರು ಅಥವಾ ನನ್ನ ಆಡಿಯನ್ಸ್ ಓವರ್ ಆಲ್ ಎಂಚ ಲೈಕ್ ಮಲ್ಪೇರು ಅವು ಫೈನಲ್ ವರ್ಡಿಕ್ಟ್ ಇತ್ತಿಲಕ ಸೊ ಐತ ಮಿತ್ತೆ ಸಿನಿಮಾ ಐತ ಫ್ಯೂಚರ್ ಎಂಚಿನ ಅಂತ ಡಿಸೈಡ್ ಮಲ್ಪುನ ಅಂಚ ನಾವು ಸೊ ಆಬ್ವಿಯಸ್ಲಿ ಪ್ರತಿ ಸಿನಿಮಾನಾಗ ಏತೆ ಕಾನ್ಫಿಡೆನ್ಸ್ ಇತ್ತಲ್ಲ ಆ ದಿನ ಬಂದಾಗ ಫಸ್ಟ್ ಶೋ ಬಂದಾಗ ಒಂಜಿ ನರ್ವಸ್ನೆಸ್ ಉಪ್ಪುಂಡು ಒಂಜಿ ಪೋಡಿಗೆ ಉಪ್ಪುಂಡು ಒಂಜಿ ಟೆನ್ಷನ್ ಉಪ್ಪುಂಡು ಬಟ್ ಅವು ಮಾತ್ರ ಸದ್ಯಕ್ಕೆ ದೂರ ಆಯರ ಕಾರಣದಾದ ಅಂದ್ಕೆಂಡ ಮಸ್ಕತ್ತದ ಒಂಜಿ ರೆಸ್ಪಾನ್ಸ್ ಫಸ್ಟ್ ಆಫ್ ಆಲ್ 7 ಶೋ ಸೋಲ್ಡ್ ಔಟ್ ಆಯ್ನಂಚಿನ ಒಂಜಿ ಮಲ್ಲ ಬೂಸ್ಟಪ್ ಆಂಡ್ ನಮಕ್ ಅವಾಯ್ ಬೊಕ್ಕ ಜನಕ್ಕುಲ್ ತೂದು ಕೊರ್ನಂಚಿನ ರಿವ್ಯೂಸ್ ನನ್ನ ಓಲ್ ಮಾತ್ರ ರಿಲೀಸ್ ಆಗಿರೋಂಡು ಅವ್ರು ಮಾತ್ರ ಒಂದು ಮಸ್ತ್ ಹೆಲ್ಪ್ ಆಪುಂಡು ಎನ್ನೊಂದೆ ಸೊ ಮಸ್ತ್ ಖುಷಿ ಆಂಡ್ ಇರೆಗ್ ಮಸ್ಕತ್ ಬತ್ತದ ಜನಕ್ಕುಲ್ನ ಈತ್ ರಿಯಾಕ್ಟ್ ಮನ್ಪೇರ್ ಪಂದ್ ಎನ್ನದಿತ್ತಾರ ಇರು ಎಕ್ಸ್ಪೆಕ್ಟ್ ಮಂದಾರೆ
ಲಾಸ್ಟ್ ಟೈಮ್ ಸರ್ಕಸ್ ಸಿನಿಮಾಲ ಮಸ್ಕತ್ ಪ್ರೀಮಿಯರ್ ಆದಿತ್ತು ಅಪ್ಪಗಲ ಭಾರಿ ಶೋಕುಡು ಸಪೋರ್ಟ್ ಮಲ್ತದ್ದು ಭಾರಿ ಶೋಕುಡು ಪ್ರೋತ್ಸಾಹ ಕೊರ್ನಂಚಿನ ಒಂಜಿ ದೇಶ ಅಂತ ಪನೊಲಿ ಮಸ್ಕತ್ ಅಂತ ಪಂಡಲ್ಲ ನಮ್ಮ ಊರ್ದಾಗ ಉಪ್ಪುನಂಚಿನ ಒಂಜಿ ಕಂಟ್ರಿ ಸೊ ಈ ಸಲ ಅವೇ ಏನು ಪನ್ಲೆಕ್ಕನೆ ಎಕ್ಸ್ಪೆಕ್ಟೇಷನ್ ಡೆಫಿನೆಟ್ಲಿ ಇತ್ತು ಮಸ್ಕತ್ ಆಡಿಯನ್ಸ್ ಇಂಚಂತ ಪನ್ನಾಗ ಒಂಜಿ ಊರ್ದಾಗ ಸಿನಿಮಾ ಮಲ್ದಿರ ಅಂತ ಪನ್ನಾಗ ಒಂಜಿ ಮೋಕೆ ಆಕ್ಲ ಏಪಲ ಕೊರ್ಪೇರೆ ಬಟ್ ಫಸ್ಟ್ ಶೋ ಏನಿಡ್ದ ಹತ್ರ ಸೊ ಅಕ್ಲೆಗ್ಲ ಬೇತೆ ಒಲ್ತಲ್ಲ ರಿವ್ಯೂ ಇಜ್ಜಾಗಲ್ಲ ಸೊ ಅಕ್ಲೆಲ್ಲ ಒಂಜಿ ಫ್ರೆಶ್ ಮೈಂಡೆಡ್ ಬರ್ಪೇರಿ ಸೊ ಅಕ್ಕಲ್ ಪನ್ನನೇ ರಿವ್ಯೂ ನಾನು ಒಡೆಗ್ಲ ಸೊ ಅವು ಪಾಸಿಟಿವ್ ಆದ ತಿಕ್ನಾಗ ಮಸ್ತ್ ಸ್ಪೆಷಲ್ ಅಂತ ಅನ್ನಿಸ್ತು ಈ ಒಂದು ಪ್ರೀಮಿಯರ್ ಬೊಕ್ಕ ನೆಟ್ ಸ್ಪೆಷಲ್ ಅದಕ್ಕೆ ನೋಡು ಪಂಡ ಇತ್ತ ನೆಟ್ ರೆಡ್ ಆಕ್ಟರ್ ನಗ್ಲು ಉಲ್ಲೇರ್ ಇದ್ದ ಮುಟ್ಟ ಆಗಲಿ ತುಳು ಇಂಡಸ್ಟ್ರಿಗೆ ಬೈದಿಜ್ಜೇರ್ ಎಸ್ಪೆಷಲಿ ನಮ್ಮ ಸುನಿಲ್ ಶೆಟ್ಟಿ ಸರ್ ಆರು ಹಿಂದಿದ ಸೂಪರ್ ಹಿಟ್ ಆಕ್ಟರ್ ಬಂದೆ ಪನೋಲಿ ಆರು ಈ ಮೂವಿಗೆ ಬರೋಡ್ ಪಂಡ ಈಗ ಮೈನ್ ರೀಸನ್ ದಾದ ಆ್ಯಂಡ್ ಈರನೇನು ಲೆಪ್ಪೋಡ್ ಬಂದ್ಬಿಟ್ಟು ಈರೆಗೆ ಮೋಟಿವ್ ದಾದ ತುಳು ಸಿನಿಮಾ ಮೇಕರ್ನಾಗ್ಲಿ ಏರೆ ಆಂಡಲ್ಲ ಅಕ್ಲಿಗೆ ಒಂದು ಡ್ರೀಮ್ ಉಪ್ಪುಂಡೆ ಸುನಿಲ್ ಶೆಟ್ರಿನ ಒಂಜಿ ಆಕ್ಟ್ ಮಲ್ಪವಡು ಅಂತ ಪನ್ಪುನಂಚಿನ ಒಂಜಿ ತುಳು ಸಿನಿಮಾ ಮಲ್ಪುನಂಚಿನ ಪ್ರತಿಯೊರಿ ಡೈರೆಕ್ಟರ್ನ ಒಂಜಿ ಡ್ರೀಮ್ ಅಂತ ಪನೋಲಿ ಸೊ ಎಂಕಲ ಒಂಜಿ ಡ್ರೀಮ್ ಇತ್ತಿನ ಅಂದ್ಕೊಂಡ ಡೆಫಿನೆಟ್ಲಿ ಆ ಒಂಜಿ ಆಸೆ ಲೆಕ್ಕ ಡ್ರೀಮ್ ಇತ್ತು ಮಲ್ತನ ಎಡ್ಡೆ ಮಾರ ಬಟ್ ಈ ಸಿನಿಮಾಡ ಇಂಚ ಅಂತ ಪನ್ನಾಗ ಒಂಜಿ ಒಂಜಿ ಎಡ್ಡೆ ಸಿನಿಮಾ ಐಕ್ ಬೋರ್ಡ್ ಏನೇನು ಅವೇ ದೆತ್ತನು ಪನ್ಪುನಂಚಿನ ಒಂಜಿ ಪಾತ್ರ ಉಂಡು ಸೊ ಈ ಸಿನಿಮಾಡ ಪ್ರೂವ್ ಆತನ ಅಂತ ಪನೋಲಿ ಬಿಕಾಸ್ ಯಾನಾರನ್ನು ಮೀಟ್ ಆಯರಪೋತಿನ ಜಸ್ಟ್ ಒಂಜಿ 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 ಮೀಟಿಂಗ್ ಪರ್ಪಸ್ಗೆ ಮಾತ್ರ ಆರಗೇನ ಗುರ್ತಲ್ಲ ಇಜ್ಜಾಣ ಅವಾಗ ಸಿನಿಮಾದ ವಿಷಯಕ್ಕೆ ಏನು ಮೀಟ್ ಆವೊಂದಿಲ್ಲ ಅಂದ್ರೆ ಅರೆಗೆ ಗೊತ್ತಿಜ್ಜಾಣ ಸೊ ಆ ಒಂಜಿ ಮೀಟಿಂಗ್ ಇಡು ಅರೆಗೆ ಆ ಸ್ಕ್ರಿಪ್ಟ್ ಲೈಕ್ ಅದು ಅರ್ನ ಕ್ಯಾರೆಕ್ಟರ್ ಲೈಕ್ ಅದು ಮಲ್ಪೆ ಅಂತ ಪನ್ನಂಚಿನ ಒಂಜಿ ವಿಚಾರನೇ ಇಂಕೊಂಜಿ ಬಾರಿ ಮಲ್ಲ ಒಂಜಿ ಸರ್ಪ್ರೈಸ್ ಆದಿತ್ತು ಅದು ನಾನು ಒಂಜಿ ಲೈಫದ ಆ ಒಂಜಿ ಪಣ್ಣ ಮೊಮೆಂಟ್ ಒಂಜಿ ಅಚೀವ್ಮೆಂಟ್ ಲೆಕ್ಕ ಆದಿತ್ತು ಅವ್ರು ಬತ್ತೀರಿ ಆ್ಯಂಡ್ ಆತ್ತು ಒಂಜಿ ಸಪೋರ್ಟ್ ಮಲ್ತದ ಸಿನಿಮಾ ಮಲ್ತೀರಿ ಆ್ಯಂಡ್ ಇತ್ತು ರಿಲೀಸ್ ಟೈಮ್ಗೆಲ್ಲ ಪ್ರಮೋಷನ್ಗೆ ಸಪೋರ್ಟ್ ಮಲ್ತಂದಿಲ್ಲರಿ ಡೆಫಿನೆಟ್ಲಿ ಏನು ಮಸ್ತ್ ಲಕ್ಕಿಂದೇನು ಬಿಕಾಸ್ ಮಸ್ತ್ ಜನ ಅದನ್ನು ಅಪ್ರೋಚ್ ಮಲ್ದಿರಿ ಸಿನಿಮಾ ಆ್ಯಕ್ಟ್ ಮಲ್ಪರಗೋಸ್ಕರ ಬಟ್ ಏನನ್ನ ಆರು ಚೂಸ್ ಮಲ್ತೀರಿ ಬೆನಿಟಿ ಏನು ಆ್ಯಕ್ಟ್ ಮಲ್ಪರಿ ಐ ಆಮ್ ವೆರಿ ಲಕ್ಕಿಂದ ಬಂತಾನೆ ಇರೆಗ ಒಂಜಿ ಪ್ರೌಡ್ ದಾಯ ಪಂಡ ತುಳು ಇಂಡಸ್ಟ್ರಿ ಇರ್ನ ಮುಖಾಂತರ ಕಾರ್ದಿಯರ್ ಅಂದ್ ಪನ್ನೋಲಿ ಅದ್ರ ಹಿಂದಿಡು ಏತೋ ಹಿಟ್ ಆಕ್ಟಿಂಗ್ ಮಂದೇರಾರ್ ಬಟ್ ತುಳುಟಿ ಇರ್ನ ಮುಖಾಂತರ ಬತ್ತಿ ಇರೆಗ ಆ್ಯಪ್ ಹೋಗ್ಲ ಒಂಜಿ ಪ್ರೌಡ್ ಖಂಡಿತ ಬಿಕಾಸ್ ಆರೇಗೆ ಬೋರ್ಡನ ಆರು ಏಪಲ ತುಳುಕು ಆ್ಯಕ್ಟಿಂಗ್ ಮಲ್ಪರ ಬೈದು ಬಟ್ ಆತ ಜನ ಆರನ್ನ ಅಪ್ರೋಚ್ಲ ಮಲ್ದಿರು ಬಟ್ ಆರು ಎನ್ನ ಸಿನಿಮಾನ ಚೂಸ್ ಮಲ್ತಿ ನಾವು ಎನ್ನೊಂದು ಪುಣ್ಯ ಅಂತ ಬಂದು ಬಿಕಾಸ್ ನಮ್ಮ ಆರೆಲ್ಲ ತೊಂಬರ ಸಾಧ್ಯನೇ ಹೆಚ್ಚು ಆರು ಡಿಸೈಡ್ ಮಲ್ಪೊಡಿ ಆ ನಿರ್ನ ಸಿನಿಮಾ ಆ್ಯಕ್ಟ್ ಮಲ್ಪೊಡು ಒಂದು ಸೊ ಆ ಸ್ಕ್ರಿಪ್ಟ್ ಲೈಕ್ ಏನಿಟ್ಟು ಜೈತ ಸ್ಕ್ರಿಪ್ಟ್ ಆರೇನು ಇನ್ವೈಟ್ ಮಲ್ತೀನಿ ಅಂತ ಬಂದ್ರಿ ಸೊ ಎಲ್ಲ ಲಕ್ಕಿನೇ ಬಂತೆ ಅಂಚನೆನತ್ತ ಹೀರೋಯಿನಿ ಅದ್ವಿತಿ ಶೆಟ್ಟಿ ನಮ್ಮ ಆರ್ಲ ಫಸ್ಟ್ ಟೈಮ್ ಮತ್ತೆ ತುಳು ಆರ್ಲ ಫಸ್ಟ್ ಟೈಮ್ ತುಳು ಕಾರ್ದಿರ ಇದನ್ನ ಒಂಥರ ಮೂವಿ ಎಂಚಾದ್ರ ಮಂಡ ಊರಾಗಲ್ಲ ಒಂಜಿ ಏನ ಡ್ರೀಮ್ ಕಮ್ ಟು ಲಗ ಚೊಚ್ಚಲ ಸಿನಿಮಾ ಬಂದ್ಪರೆ ಅಂಚ ಆತಡ್ ಇರೆಗೆತ್ತು ಮಂಡ ಇರೆಗ ಆ ವಿಷಯ ಇದು ಪ್ರೌಡ್ ಉಂಡು ನಮ್ಮ ಏಪಲ ನಮ್ಮ ಅವು ಪ್ಲಾನ್ ಉಪ್ಪುಜಿ ಏರೆಗಾಲ ಒಂಜಿ ಅತನ ಆರೇನು ಒಂಜಿ ಇಂಟ್ರೊಡ್ಯೂಸ್ ಮಲ್ಪೊಡು ಅತನ ಒಂಜಿ ಫಸ್ಟ್ ಟೈಮ್ ಲೆತೊಂಬರೋಡು ಅವು ಪ್ಲ್ಯಾನ್ ಉಪ್ಪುಜ ನಮ್ಮ ಒಂಜಿ ಕ್ಯಾರೆಕ್ಟರ್ ಬರೆಯನಾಗ ನಮ್ಮ ಸರ್ಚ್ ಮಲ್ಪ ಕೆಲವೊಂದಿತ್ತು ಸುನಿಲ್ ಶೆಟ್ಟರ್ ನಂಚಿನ ಒಂಜಿ ಕ್ಯಾರೆಕ್ಟರ್ ಆರು ಬತ್ತನೇ ಅವು ಪರ್ಫೆಕ್ಟ್ ಆಪು ನಂಚಿನ ಒಪ್ಪುನು ಕೆಲವು ಮಾತಿದ್ದ ಬರೆಯಬೇಕು ನಮ್ಮ ತೂಪ ಏರೇನು ನೆಕ್ ಪಾಡೋಲಿ ಏರ್ ನೆಕ್ ಸೂಟ್ ಆಪಿರ ಅಂತ ಅಂಚ ನಮ್ಮ ಪ್ರಾಸೆಸ್ ಡುಪ್ಪನಾಗ ಅದ್ವಿತಿ ಕನೆಕ್ಟ್ ಆತೀನಿ ಆಯ್ಕೆ ತುಂಬ ಏಪನ ಆರಂಗೆ ತಿಕ್ಕನಾಗ ಅರೆಂಡ ಬಂದಿತ್ತೇನೆ ಒಂದು ತುಳು ಮಲ್ಪಡೋದು ಭಾರಿ ಆಸೆ ಉಂಡು ಅವಳೆಲ್ಲ ಥರಡಿ ಇತ್ತು ಸೊ ನಮ್ಮ ಪ್ರೊಫೈಲ್ಸ್ ಮಾತ್ರ ನಾಡೋದು ಉಪ್ಪನಾಗ ಅದ್ವಿತಿನ ಪ್ರೊಫೈಲ್ ಅದಕ್ಕೆ ಮ್ಯಾಚ್ ಆಂಡ್ ಸೊ ದ್ಯಾಟ್ ಈಸ್ ದ ಓನ್ಲಿ ರೀಸನ್ ಅಂತ ನೋಡಿ ಆ ಕ್ಯಾರೆಕ್ಟರ್ ಯಾರು ಬೋರ್ಡ್ ಇತ್ತು ಆ ಒಂದು ಮೆಚೋರ್ಡ್ ಕ್ಯಾರೆಕ್ಟರ್ ಅದಿತ್ತು ನಾವು ಸೊ ಅಂಚನ ಮರಣ ಅಪ್ರೋಚ್ ಮಾಡ್ತಾ ದಟ್ ಈಸ್ ಓನ್ಲಿ ರೀಸನ್ ಅರೆಗೆ ಅವಕಾಶ ಮತ್ತು ನಮ್ಮ ಮೈಂಡೆಡ್ ಇದ್ದಾನೆ ಬಟ್ ಅಕ್ಲೆಗ್ ಪಂಡ ಅವೊಂಜಿ ತೂಪಿನಾಗಲ್ಲ ಆಗನ್ನ ಈ ಮೂವಿ ದಸದಾಗ ಲಾಂಚ್ ಆಯ್ಯರ್ ಬಂದು ತುಳು ಇಂಡಸ್ಟ್ರಿಗೆ ಬಂದಿಪ್ಪುಣತೆ ಸೊ ಅಂಚೆ ನೆಟ್ ವಿಲನ್ ಕ್ಯಾರೆಕ್ಟರ್ ಯಾಪಲ್ಲ ಮಂತಿದ್ರು ಬೇತ ಮೂವಿಡು ಆರ್ಲ ಈ ಮೂವಿಡು ಅರ್ನಪುದಾರ ಇರ್ನ ಬಾಯ್ಡು ಬರಡು ಎಸ್ ದೀಪಕ್ ಶೆಟ್ರಿ ಸೊ ಆರು ನಮ್ಮ ಊರ್ದಾರೆ ಬಟ್ ಅವ್ರು ಸುಮಾರು ಮಲಮಲ್ಲ ಪಿಕ್ಚರ್ ಮಲ್ದೇರು ಕನ್ನಡ ಮಲಮಲ್ಲ ಸ್ಟಾರ್ನಾಗ್ಲೊಟ್ಟಿಗೆ ಮಲ್ದೇರು ತೆಲುಗುಡು ಹನುಮಾನ್ ಬಾರಿ ಮಲ್ಲ ಹಿಟ್ ಆಯ್ನ ಸಿನಿಮಾಡ್ಲ ಆರು ಒನ್ ಆಫ್ ದ ಮೇಜರ್ ಕ್ಯಾರೆಕ್ಟರ್ ಪ್ಲೇ ಮಲ್ದೇರು ಬಟ್ ತುಳು ಟು ಆರೆಗ್ ಮೇ ಬಿ ಕರೆಕ್ಟ್ ಆಯ್ನ ಅಂಚನ ಒಂಜಿ ಕ್ಯಾರೆಕ್ಟರ್ ಎಲ್ಲ ಆಫರ್ ಮಲ್ದಿಜ್ಜಾಣದನ್ನ ಅದು ಅವ್ರು ಬ್ಯುಸಿ ಆದ ಮಲ್ಪರ ಆದಿಜ್ಜಾಣ ಗೊತ್ತು ಜಂಗೆ ಬಟ್ ಯಂಕ್ ಯಾನಾರೇನು ಅಪ್ರೋಚ್ ಆನಾಗ ಯಂಕ್ ಡೆಫಿನೆಟ್ಲಿ ಒಂದು ಕ್ಯಾರೆಕ್ಟರ್ ಆರೇ ಮಲ್ಪೊಡ್ನಿತ್ತು ಬಿಕಾಸ್ ಯಾನ್ ಅರ್ನ ಈತು ಸಿನಿಮಾಸ್ ಪಣ ಆರೆನ್ನ ಮೈಂಡ್ ಇಡಿತ್ತೇರು ಅವು ಆಯ್ ಬೊಕ್ಕ ನಮಗೆ ಕುಡರ ಚೆಕ್ ಮಲ್ದ ಆರು ಆ್ಯಕ್ಟ್ ಮಲ್ದಿನ ಮೂವೀಸನ್ನು ಮಾತ್ರ ಆರ್ನ ಒಂದು ವೇವ್ ಲೆಂತ್ ಆದಪ್ಪು ಆರ್ನ ಮ್ಯಾನರಿಸಮ್ಸ್ ಆದಪ್ಪು ಆರ್ನ ಬಾಡಿ ಲ್ಯಾಂಗ್ವೇಜ್ ಆದಪ್ಪು ನಮಗೆ ಸೂಟ್ ಆಗೋಣ ಅಂತ ಅವು ಪ್ಲ್ಯಾನ್ ಮಲ್ದಿ ಬೊಕ್ಕ ಹಿಂಗೆ ಬೇತ ಆಪ್ಷನ್ನೇ ತರಗೆ ಬರೋಂದಿಜ್ಜಾಣ ಬಟ್ ಆರು ಪಾಪ ಬ್ಯುಸಿ ಇತ್ತಲ್ಲ ಏನು ಮಲ್ಪೆ ಅಂತ ಗೊತ್ತೊಂಡಿರು ಅವಳ ಮಸ್ತ್ ದಿನ ಅರ್ನೊಂಜಿ ನಿಯರ್ಲಿ 20 ದಿನದಲ್ಲ ಜಾಸ್ತಿ ಕಾಲ್ ಶೀಟ್ ಇತ್ತೇನೆ ಸೊ ಮಸ್ತ್ ಸಪೋರ್ಟ್ ಮಲ್ತದ್ದು ಆ್ಯಕ್ಟ್ ಮಲ್ದೇರಿ ಸೊ ಆರೆಗೆ ಒಂಜಿ ಮಲ್ಲ ಥ್ಯಾಂಕ್ಸ್ ಮಾಡ್ಬೇಕು ಬಿಕಾಸ್ ಅವು ಮಲ್ತಿನಡ್ದ ಹತ್ರ ಆ ಪಾತ್ರದ ವೆಯ್ಟೇಜ್ ಜಾಸ್ತಿ ಆ್ಯಂಡ್ ಆ್ಯಕ್ಚುಲಿ ಇರೆಗ್ ಈ ಮೂವಿಡು ಇರ್ನ
ಇವನ್ ಪುದಾರ್ಗ್ಲ ಆ್ಯಂಡ್ ಈ ಲೆಜೆಂಡ್ ಆ್ಯಕ್ಟರ್ನಗ್ಲೇನು ಪಾರ್ದಿನ ಹೆಸರದ್ಲ ಇರೆಗೊಂಜಿ ಪ್ಲಸ್ ಪಾಯಿಂಟ್ ಒಂದು ಎನ್ನುಂಡು ಇರೆಗ್ ಖಂಡಿತ ತುಲೆ ಸುನಿಲ್ ಶೆಟ್ರ್ ಇತ್ತೆ ಬೈದರನ್ ಪನ್ನಾಗ ಅವು ಅವು ಪ್ಲಸ್ ಪಾಯಿಂಟ್ ಅದ ಅವು ಸಿನಿಮಾನ ಅರ್ನ ಪುದರೆ ಒಂಜಿ ಮಟ್ಟಿಗೆ ದುಂಬು ಲೆತೊಂಪುಂಡು ಬಿಕಾಸ್ ಇತ್ತೆ ಇರು ನಮ್ಮ ತುಳುನಾಡದಕ್ಲೆಗೆ ಒಂಜಿ ತುಳು ಸಿನಿಮಾ ಅಂತ ಪನ್ನಾಗ ಆ ಮೋಕೆ ಒಪ್ಪುಂಡು ಏಪಾಗಲ್ಲ ಇತ್ತೆ ನಮ್ಮ ವಿ ಆರ್ ಟ್ರೈಂಗ್ ಟು ಬ್ರಾಡನ್ ದ ಮಾರ್ಕೆಟ್ ನಮ್ಮ ಒಂಚೂರು ಮಾರ್ಕೆಟ್ ಮಲ್ಲಾವಡು ನಮ್ಮ ಒದ್ದಾಟ ಮಲ್ತೊಂದು ಪೋಣು ಅಂಚುಪ್ಪುನಾಗ ಇತ್ತೆ ಒಂಜಿ ಕನ್ನಡದ ಮಾರ್ಕೆಟ್ಗೆ ಪೋನಾಗ ಬ್ಯಾಂಗ್ಳೂರಿಗೆ ಪೋನಾಗ ಸುನಿಲ್ ಶೆಟ್ರು ಉಪ್ಪುನಂಚಿನ ಭಾರಿ ಮಲ್ಲ ವಿಷಯ ಆಕ್ಲೆ ಸೊ ಮಸ್ತ್ ಬಿಸ್ನೆಸ್ ಆ್ಯಂಗಲ್ಡ್ ಅವು ಹೆಲ್ಪ್ ಆತಂಡೆ ಬೊಕ್ಕ ಸುನಿಲ್ ಅಣ್ಣೆ ಸಿನಿಮಾಗೆ ಬತ್ತಿ ಬೊಕ್ಕ ನಮ್ಮ ಸಿನಿಮಾ ಒಂಜಿ ಒಂಜಿ ಮಲ್ಲ ಸಿನಿಮಾ ಅದು ಮಾತಾಡಲ್ಲ ಮೈಂಡ್ ಇಡು ಕುಲ್ಲುದನ್ನು ಸೊ ಆರ್ ಒನ್ ಆಫ್ ದ ವೆರಿ ಬಿಗ್ ರೀಸನ್ ಸೊ ಈ ಕಾರ್ಯಕ್ಕೆ ಥ್ಯಾಂಕ್ಸ್ ಮಾಡಲ್ಲ ಕಮ್ಮಿ ಆ್ಯಂಡ್ ಬೊಕ ಒಂದು ಇನ್ನಿಗಲ್ಲ ಏತ್ ದಿನತ ಪಂಡ ಮೂವಿ ಏತ್ ಲಾಂಗ್ ಟೈಮ್ ಗೆತ್ತೊಂಡು ಆ್ಯಂಡ್ ಐಟಿರೆಗ್ ಆಯ್ನ ಏನು ಅನ್ಪಿನ ಒಂಜಿ ಅನುಭವ ಅಂದ್ ಪಂಡ ಒಂಜಿ ಮದಪರ ಅಂದಿನ ಮೂಮೆಂಟ್ ದಾದಂಡು ಇತ್ತಂಡ ನಮ್ಮ ಓವರಾಲ್ ಎಕ್ಸಾಕ್ಟ್ಲಿ ಬಂದ್ಬಿಟ್ಟು ನಾನು ಇನ್ಕ್ಲೂಡಿಂಗ್ ಸಾಂಗ್ ಒಂದು 55 ಡೇಸ್ ಶೂಟ್ ಮಲ್ದ ನಮ್ಮ ಓವರಾಲ್ ಮಾತ ಶೆಡ್ಯೂಲ್ಸ್ ದೆಪ್ಪನಾಗ ಎಕ್ಸಾಕ್ಟ್ಲಿ ಇಂಕ್ ದಿನ ಬರೋದು 55 ಜಾಸ್ತಿ ಮಲ್ದ ನಮ್ಮ ಸೊ ಮೆಮೊರೇಬಲ್ ಇಂದು ಎವ್ರಿ ಡೇ ಇಸ್ ಸ್ಪೆಷಲ್ ಇಂಕ್ ಬಟ್ ಅವೇ ಸುನೀಲ್ ಶೆಟ್ರನ್ನ ಶೂಟ್ ಮಲ್ತಿನ ಆ ಒಂಜಿ 5 ದಿನ ಉಂಡತೆ ಅವು ಬಹುಶಃ ಇಡೀ ನನ್ನ ಏತ್ ಸಿನಿಮಾ ಅಲ್ಪ ಹಿಂಗೆ ಗೊತ್ತುಜಿ ಬಟ್ ಏತ್ ಸಿನಿಮಾ ಮಂತಿಲ್ಲ ದಟ್ ಇಸ್ ವೆರಿ ಸ್ಪೆಷಲ್ ಬಿಕಾಸ್ ಯಾನು ಮಸ್ತ್ ಅಪ್ಡೇಟ್ ಆಯ್ನ ಅಂಚಿನ ಒಂಜಿ 5 ಡೇಸ್ ಅಂತನಲ್ಲಿ ಒಂಜಿ ಶೂಟಿಂಗ್ ಸೆಕ್ಟೆಡ್ ಒಂಜಿ ಸೂಪರ್ ಸ್ಟಾರ್ನ ಎಂಚ ಹ್ಯಾಂಡಲ್ ಮಲ್ಪೊಡತ್ತೆ ನನ್ನ ಸೂಪರ್ ಸ್ಟಾರ್ನೊಟ್ಟಿಗೆ ಎಂಚ ನಮ್ಮ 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 ವರ್ಕ್ ಪ್ರಾಸೆಸ್ಡ್ ಡೆವಲಪ್ ಆದುಪ್ಪುಡು ಅಪ್ಡೇಟ್ ಆದುಪ್ಪುಡು ಅಂತಂದು ಯಾನ್ ತಿರಿಯೋನ್ನಂಚಿನ ಪ್ರಾಸೆಸ್ ಅವು ಅತನಾಡ ನಮ್ಮ ಕಲ್ಪೆರ ನಲ್ಲ ಮಸ್ತ್ ಉಂಡು ನಮ್ಮ ಒಂಜಿ ಡೈರೆಕ್ಷನ್ ಟೀಮ್ ಅದು ಮಸ್ತ್ ಪ್ಲ್ಯಾನ್ಡ್ ಉಪ್ಪುಡು ಅಂತ ಪನ್ಪುನೇನು ಕಲ್ಪಾಯನ ಅಂಚಿನ ಒಂಜಿ 5 ದಿನ ಅನ್ಪುನಲ್ಲಿ ಸೊ ಅವು ಏತೆ ಸಿನಿಮಾಸ್ ಮಲ್ತಲ್ಲ ಏತೆ ಸಕ್ಸಸ್ ತಿಕ್ಕನ್ಲ ಅವು ಒಂಜಿ ವೆರಿ ಸ್ಪೆಷಲ್ 5 ಡೇಸ್ ಆಫ್ ಶೂಟ್ ಅಂತನಲ್ಲಿ ಬೊಕ್ಕ ದಾದ ಪನೋಡಾಂಡ ಈ ಮೂವಿಗ್ ಇರು ಎನ್ನ ದಿನ ಆತ್ ಪಂಡ ಓ ಎಕ್ಸ್ಪೆಕ್ಟೇಷನ್ ದಿ ಒಂದಾರು ಪಂಡ ಏತ್ ಮುಟ್ಟ ಸಕ್ಸಸ್ ಆವು ಇತ್ತೆ ಸೂಫ್ರಮ್ ಸೋ ಆದಿಪ್ಪಡು ಆ್ಯಕ್ಚುಲಿ ಬೇತೆ ಮೂವಿ ಕಂಪೇರ್ ಮನ್ಪೇರ್ ಇಜ್ಜಿನಮ್ಮ ಆಂಡ ಇದ ಮುಟ್ಟ ಹಿಟ್ ಆಯ್ನ ಫಿಲ್ಮರ್ದು ಒಂದು ಓ ಲೆವೆಲ್ಗೆ ಪೋಪಂದು ಎನ್ನುವರು ಎಕ್ಸ್ಪೆಕ್ಟೇಷನ್ ಈ ಪ್ರಶ್ನೆಗೆ ನಾನು ಉತ್ತರ ಕೊರಿಯಾನೆ ಎನ್ನಾತು ಮಲ್ಲ ಮೂರ್ಖೆ ಬೇತೆ ಇರಲಪ್ಪ ಬಿಕಾಸ್ ಸಿನಿಮಾ ಮಲ್ಪುನಂಚು ನಾವು ಮಾತ್ರ ನಮ್ಮ ಕೆಲಸ ಸಿನಿಮಾ ನಮ್ಮ ಕಂಟ್ರೋಲೇಬಲ್ ಫ್ಯಾಕ್ಟರ್ಸ್ ಉಪ್ಪುಂಡು ಸಿನಿಮಾ ಶೂಟ್ ಆದುಪ್ಪು ಅಥವಾ ನನ್ನ ಪೋಸ್ಟ್ ಪ್ರೊಡಕ್ಷನ್ ಆದುಪ್ಪು ರಿಲೀಸ್ ಆದುಪ್ಪು ಆಯ್ನ ಅಚ್ಚುಕಟ್ಟಾದ ಮಲ್ಪುನ ಎನ್ನ ಬೇಲೆ ಐಟ್ 1% ಕಮ್ಮಿ ಆವಂದಿನಂಚಿನ ಎಫರ್ಟ್ ನಾನು ಪಾಡೋಡು ಅವೇನು ಪಾಡೊಂದುಲ್ಲ ಅಂತ ಬಂದ್ಬಿಟ್ಟು ನನ್ನ ನಂಬಿಕೆ ಸೊ ಏನು ಇಡೀ ತಂಡ ರಾತ್ರಿ ಬಗ್ಲಿಂದ ಬೇನೊಂದಿಲ್ಲ ಸಕ್ಸಸ್ ಅವು ದೇವರ ಕೊರ್ಪು ನಾವು ಸೊ ಅವು ಆ ಲೆವೆಲ್ಡ್ ಏರೆಗ್ ಏಪ ಎಂಚ ಅವು ಏರೆಗ್ಲ ಪ್ಯಾರಾಮೀಟರ್ ಇಜ್ಜಿ ಸೊ ಯಾನ್ ಕನ್ಸರ್ನ್ಡ್ ಒಯ್ತ ಬಗ್ಗೆ ಅಂತ ಬಂದಾಗ ಸರ್ಕಸ್ ಕಂಪೇರ್ ಮಲ್ಪನಾಗ ಜೈಕ್ ಕೊರ್ನಂಚಿನ ಎಫರ್ಟ್ ಐಡ್ದು ಜಾಸ್ತಿ ಕೊರ್ತೇನ ಅತ್ತು ಕಮ್ಮಿ ಕೊರ್ತೇನೆ ಅಂದ್ ಮಾತ್ರ ಒವಾಲ್ನ ಮೊಮೆಂಟ್ ಇಜ್ಜಿ ಮರಂದು ಒಂಚೂರು ಎಫರ್ಟ್ ಏನು ಜಾಸ್ತಿ ಪಾಡೋಲಿಂದ ಏನು ಹೆಂಗೆ ಬತ್ತಂದಾಂಡ ಅವಳೆನ್ನ ಫೇಲ್ಯೂರ್ ಇದು ಯಾನೆನ್ನ 100% ಕೊಡ್ತೆ ಮರ ಎನ್ನಡದ ದಾದ ಮಾತ ಮಲ್ಪರ ಸಾಧ್ಯ ಉಂಡು ಜೆನ್ಯೂನ್ ಆದ ಎನ್ನ ಡೆಡಿಕೇಶನ್ ಲೆವೆಲ್ನ ಹೈದಿ ಒಂದು ಏನು ಮಲ್ತಂದಾಂಡ ಸಕ್ಸಸ್ ಎನ್ನ ಕೈಟ್ ಇಜ್ಜದೆ ಸೊ ಅವೇ ಎನ್ನ ಸಕ್ಸಸ್ ಅವು ಮಲ್ತಂದಾಂಡ ಎನ್ನ ಸಕ್ಸಸ್ ఒక ಜನಕುಲ್ ಬತ್ತದು ತೂಪುನು ಅಥವಾ ನನ್ನ ಕಾಸು ಈತ ಕೋಟಿ ಆಪುನು ಅವಳು ಎನ್ನ ಕೈಟ್ ಇಜ್ಜಿ ಸೊ ಆಯ್ತ ಬಗ್ಗೆ ಥಿಂಕ್ ಮಲ್ತಿನಾತ್ ನಮಕ್ ಪ್ರೆಷರ್ ಜಾಸ್ತಿ ಆಗ್ಬೋದು ಸೊ ಎನ್ನ ಬೇಲೆ ಅಚ್ಚುಕಟ್ಟಾದ ಮಲ್ಪು ನಾವು ಮಾತ್ರ ಎನ್ನ ಫೋಕಸ್ ಇರ್ನ ಬೇಲೆ ಮಂತದರ್ ನನ್ನ ಏನೈತೆ ಆಯ್ತ ರಿಸಲ್ಟ್ ನನ್ನ ಆಲ್ರೆಡಿ ಮಸ್ಕತ್ತಡ್ ಸಕ್ಸಸ್ ಆತನು ಅಂಚ ನನ್ನ ಊರುಡಾವಡ್ ನನ್ನ ಓ ಪ್ಲೇಸ್ ರಿಲೀಸ್ ಆರಂಡು ಅಲ್ತ ಜನಕುಲ್ನ ಕಾಯ್ಟಿಪ್ಪು ನೀರು ಬಂದಪಾಲ್ ಆ್ಯಂಡ್ ಒಂದು ಕನ್ನಡೋಡ್ಲ ರಿಲೀಸ್ ಆವೊಂದು ಪಂದಕೆಯಿಂದ ಇತ್ತೆ ನಮ್ಮ ಚೂರು ಕನ್ನಡೋಡ್ ಬಾತೆ ಆ್ಯಕ್ಚುಲಿ ನೀವು ಕನ್ನಡದ ಪ್ರೇಕ್ಷಕರಿಗೆ ರೀಚ್ ಆಗಬೇಕಂದ್ರೆ ಅವರಿಗೊಂದು ಕನ್ವೆ ಮಾಡಿ ಯಾವ ರೀತಿ ಇದೆ ನಿಮ್ಮ ಮೂವಿ ಆ್ಯಂಡ್ ಯಾವ ರೀತಿ ಎಫೆಕ್ಟ್ ಆಗ್ತಿದ್ದೀರಾ ಮೂವಿಗೆ ಅದು ಕನ್ನಡದಲ್ಲಿ ಮಾತಾಡಿ ಇದು ಖಂಡಿತ ಜೈ ಅನ್ನೋವಂಥದ್ದು ತುಳು ಹಾಗೂ ಕನ್ನಡ ಲ್ಯಾಂಗ್ವೇಜಲ್ಲಿ ಬರುವಂತಹ ಸಿನಿಮಾ ಸೊ ಎಲ್ಲರೂ ದಯವಿಟ್ಟು ಸಿನಿಮಾ ನೋಡಿ ಏನಕ್ಕೆ ಅಂತಂದರೆ ಈ ಸಬ್ಜೆಕ್ಟ್ ಏನಿದೆ ಇದು ಇದಕ್ಕೆ ಭಾಷೆಯ ಒಂದು ಲಿಮಿಟ್ ಇಲ್ಲ ಅಥವಾ ಭಾಷೆಯ ಒಂದು ಬ್ಯಾರಿಯರ್ ಇಲ್ಲ ಸೊ ಅದೇ ಕಾರಣಕ್ಕೋಸ್ಕರ ಇದನ್ನು 2 ಭಾಷೆಯಲ್ಲಿ ನಾವು ಮಾಡ್ತಾ ಇರೋವಂಥದ್ದು ಸೊ ಇದು ಒಂದು ಊರಿನ ಕತೆ ಇದು ನಮ್ಮ ತುಳುನಾಡಿನಲ್ಲಿ ನಡೆಯುವಂತಹ ಒಂದು ಊರಿನ ಕತೆ ಎಲ್ಲ ಭಾಗಕ್ಕೂ ಸಲ್ಲುವಂತಹ ಕತೆ ಸೊ ದಯವಿಟ್ಟು ನಮ್ಮ ಟ್ರೈಲರ್ಸ್ ನಮ್ಮ ಟೀಸರ್ ನೋಡಿದ್ದೀರಾ ಟ್ರೈಲರ್ ಇನ್ನು ರಿಲೀಸ್ ಆಗುತ್ತೆ ಅದು ನೋಡ್ತೀರಾ ಇವಾಗ ಏನು ಪ್ರೀಮಿಯರ್ ಶೋ ರಿವ್ಯೂಸ್ ಬರ್ತಾ ಇದೆ ಅದನ್ನು ನೋಡಿ ಆ್ಯಂಡ್ ರಿಲೀಸ್ ಆದಾಗ ದಯವಿಟ್ಟು ಸಿನಿಮಾ ನೋಡಿ ಒಂದು ಮೂವೀಸ್ ನನ್ನ ನೆಕ್ಸ್ಟ್ ಕಂಟ್ರಿಡ್ ಮಾತಾ ಉಂಡು ಈತ ನಮ್ಮ ಸದ್ಯ ಪ್ರೀಮಿಯರ್ ಶೋದ ಪ್ಲ್ಯಾನ್ಸ್ ಉಪ್ಪುನು ಈತ ಮಸ್ಕತಾಂಡ್ 26ಗೆ ಗೋವಾ ಉಂಡು 30th ಬಹ್ರೇನ್ 31st ಕತಾರ್ ಒಂಜಿ 2ಕ್ಕೆ ದುಬೈಡ್ ಪ್ರೀಮಿಯರ್ ಆಪುಂಡು ಅವಾಯ್ ಬೊಕ್ಕ
ನೈನ್ತ್ಗೆ ಮ್ಯಾಂಗ್ಳೂರ್ ಪ್ರೀಮಿಯರ್ ಆ್ಯಂಡ್ ಉಡುಪಿ ಪ್ರೀಮಿಯರ್ ವಾಯ್ಬೊಕ್ಕ 12ಗೆ ಬ್ಯಾಂಗ್ಳೂರು ಪ್ರೀಮಿಯರ್ ಆಪುಂಡು 14ಗೆ ವರ್ಲ್ಡ್ ವೈಡ್ ರಿಲೀಸ್ ಮಾಡ್ತಿದ್ದಿಲ್ಲ ಮಸ್ಕತ್ ಇಡ್ಲ ಸೇಮ್ ಡೇ ರಿಲೀಸ್ ಆಪುಂಡು ತುಳು ಕನ್ನಡ ಆ್ಯಂಡ್ ಇಸ್ರೇಲ್ ಆದುಪ್ಪು USA ಆದುಪ್ಪು ಕ್ಯಾನಡಾ ಆದುಪ್ಪು UAE ಮಾತಾ ಕಂಟ್ರೀಸ್ ಇಡ್ಲ ಸೇಮ್ ಡೇ ರಿಲೀಸ್ ಮಾಡ್ತಿದ್ದಿಲ್ಲ ನಮ್ಮ ಎಂಟೈರ್ ಕರ್ನಾಟಕ ಪ್ಲಸ್ ವರ್ಲ್ಡ್ ವೈಡ್ ಓಲ್ ಮಾತ್ರ ನಮ್ಮ ಒಂದು ಆಡಿಯನ್ಸ್ ಬೇಸ್ ಉಂಡು ಅವ್ರು ಮಾತ್ರ ರಿಲೀಸ್ ಮಾಡ್ಕೊಂಡು ಪ್ರಯತ್ನ ನವೆಂಬರ್ 14 ಅವರದ್ದು ಪ್ರೀಮಿಯರ್ ಶೋ ಇಂಚ ಪ್ರೀಮಿಯರ್ ಶೋ ಒಂದು 10 ಪ್ರೀಮಿಯರ್ ಶೋ ಪ್ಲಾನ್ ಮಾಡ್ದ ನಾವು ಪ್ಲಾನ್ ಮಾಡ್ದಾರ ಓಕೆ ಈ ಮಸ್ಕತ್ ಒಂದೇ ದುಂಬುಲ ಬೈದಾರೆ ಒಂದು ಮೂವಿ ದಸರಾದ ಈರೆಗ್ ಜನಕ್ಕಲ್ಲ ಅಪ್ರೋಚ್ ಎಂಚ ಸಿಕ್ಕಂಡು ಆ್ಯಕ್ಚುಲಿ ಈರ್ ಎಕ್ಸ್ಪೆಕ್ಟ್ ಮಂದಿ ಲಕ್ಕನೆ ಜನಕ್ಕುಲಿ ಒಂದು ಮೂವಿ ಆಲ್ಮೋಸ್ಟ್ ಒಂಜಿ 10% ಸಕ್ಸಸ್ ಆಂಡ್ ಬಂದೇ ಪನ್ನಲ್ ದಯಪಂಡ ಮುಲ್ಪದ ಶೋದ ಪ್ರಕಾರ ಇರೆಗ್ ಒಂಜಿ ಅಂದಾಜು ಸಿಕ್ಕಂಡು ಅಂಚನೆ ಈ ಮುಲ್ತ ಜನಕ್ಕುಲ ರಿಯಾಕ್ಷನ್ ಬರ ಇರೆಗ್ ಎಂಚ ಇಷ್ಟ ಅಂಡ್ ಅದು ಡೆಫಿನೆಟ್ಲಿ ಮುಲ್ಪ ಎಂಚ ಅಂತ ಬಂದ ಕೊಂಚ ಜೆನ್ಯೂನ್ ಆಡಿಯನ್ಸ್ ಉಳ್ಳೇರು ನಮ್ಮ ಪ್ರೀಮಿಯರ್ ಫಸ್ಟ್ ಪ್ರೀಮಿಯರ್ ಮಸ್ಕದಲ್ಲಿ ಮಲ್ಪರೆ ಕಾರಣನೇ ನಮ್ಮ ಲಾಸ್ಟ್ ಟೈಮ್ ಮುಲ್ ಪ್ರೀಮಿಯರ್ ದಿನಾಗ ಅಕ್ಲೆಗೆ ಅವನು ಸಿನಿಮಾದ ಮಿತ್ತುಪ್ಪು ನಂಚಿನ ಅಥವಾ ನನ್ನ ಭಾಷೆದ ಮಿತ್ತುಪ್ಪು ನಂಚಿನ ಮೋಕೆ ಅವು ಭಾರಿ ಇನ್ನೋಸೆಂಟ್ ನಂಚಿನ ಮೋಕೆ ಸೊ ಸಿನಿಮಾ ತೂದಕ್ಲು ಬಿದೆ ಬಂದಾಗ ಆ ಕುರ್ಪುನ ರಿಯಾಕ್ಷನ್ಸ್ ಅಥವಾ ಸಿನಿಮಾ ಆಯ್ಬೊಕ್ಕ ಇಲ್ಲಡೆ ಪೋದು ಕೆಲವರು ಫೋನ್ ಮಲ್ಪರತ್ತೆ ಅವು ಅಕ್ಲನ ಜೆನ್ಯೂನ್ ಖುಷಿಯಾಯಿನ ಫೀಲಿಂಗ್ ಅಂತ ತೋಜಾವ್ ಇದು ನಾನು ಅಲ್ಪ ಪಂಡದ ಪೋಲ್ ಅಕ್ಲೆಗೆ ಐದು ಬೊಕ್ಕ ಫೋನ್ ಮಲ್ತದೆ ಇದು ಅವು ವಿಷಯ ಎಡ್ಡೆ ಇತ್ತು ಸುನಿಲ ನಾನು ಆ ಪಾರ್ಟ್ ನೆಕ್ಸ್ಟ್ ಲೆವೆಲ್ ಇತ್ತು ಈ ಮಾತ್ರ ರಿವ್ಯೂಸ್ ಆಗಲಿ ಕೂಡ ಫೋನ್ ಮಲ್ತದ ಸುಮಾರು ಜನ ಪನ್ನಾಗ ನಂಗೆ ಒಂದು ಜೆನ್ಯೂನಿಟಿ ಅರ್ಥ ಆಗ್ಬಿಡು ಓಕೆ ಮಕ್ಳಿಗೆ ರಿಯಲಿ ಇಷ್ಟ ಆತ ನಾನು ಮತ್ತೆ ಮಸ್ಕತ್ ಫಸ್ಟ್ ಶೋ ರಿಲೀಸ್ ಮನ್ಪೇರೆ ರೀಸನ್ ದಾದ ಪಂದ್ ಯಾನ್ ಕೇನೋಡ್ದುಂಬೆ ಇದು ಪಂದಾಂಡ್ ಓಕೆ ಮೇರಿತ್ತ ಹೀರೋ ಪಂಡ ಖಾಲಿ ಫಿಲ್ಮ್ಗೆ ಸೀಮಿತವಾಯಿನ ಹೀರೋ ಅತ್ತು ಮೇರು ಎತ್ತೋ ಜನಕ್ಲ ಲೈಫ್ ರಿಯಲ್ ಹೀರೋ ಅದು ಉಲ್ಲೇರು ಅಂಚಿತ್ತಿನ ಏತೋ ಬೇಲೆ ಮೀರ್ ಮಂದಿರು ಪಂಡ ಕೊರೋನಾ ಟೈಮ್ ಆದಿಪ್ಪಡು ಅತ್ತು ಎಂಕಲ ಗೊತ್ತಿತ್ಲಕ ಇಲ್ಲು ಕಟ್ಟದು ಕೊಡ್ತೇರು ಬಂಗದಗಲಿಗೆ ಆ್ಯಂಡ್ ಮಸ್ತ್ ಜನಕ್ಕೆ ಹೆಲ್ಪ್ ಮಂದಿರು ಬಟ್ ಅರ್ನ ಬಾಯ್ಡ್ ಒಂಜಿ ಕೇನ್ಗ ಬಂದು ಎಂಕಲೆಗ ಆಸೆ ಅಂಚದಿಪ್ಪನಾಗ ಇದು ಮಂದಿನೇನು ಏರ್ಲ ಪನಪುಜೆ ನಾಂಡಲ ಎಂಕಲೆಗೋಸ್ಕರ ಆಂಡಲ ಪನ್ಲೆ ಬಂದು ಹೌದಾದ ಗೊತ್ತು ಒಂಜಿ ಅವು ದಾಲ ಮಲ್ಲ ಸಾಧನೆ ಎತ್ತವು ಯಾಕಂದ್ರೆ ಒಂಜಿ ನಮ್ಮ ಆ್ಯಕ್ಟರ್ ಅವು ಮಾತ್ರ ಬೇತಾಯ್ತು ಒಂಜಿ ಸುರುಕು ಪ್ರತಿ ಊರಿಯಲ್ಲೂ ಒಂಜಿ ನರಮಾನಿ ಮನುಷ್ಯನ್ ಬಂದ್ಬಿಟ್ಟು ನಾವು ಕಂಪ್ಲೀಟ್ ಆಪುನೇ ಮನುಷ್ಯತ್ವ ಎತ್ತನ ಮಾತ್ರ ಸೊ ಅವು ಪ್ರತಿ ಊರಿಯೆಲ್ಲ ಮಲ್ಪಡ ಅಂಚಿನ ತುಲೆ ಪ್ರತಿ ಯಾನು ಒಂಜಿ ದೇವರ ಒಂಜಿ ಅವಕಾಶ ಕೊರಿಯರಿತ ನಮ್ಮ ಹೆಲ್ಪ್ ನಮ್ಮ ಮಲ್ಪ ಅಂತ ಪಂಡ ನಮ್ಮ ಮಾತು ಮಲ್ಲ ಫೂಲ್ಸ್ ಇರ್ಲೇಜರ್ ದೇವರು ನಮ್ಮನ್ನು ಚೂಸ್ ಮಲ್ಪೇರು ಕೊರ್ಪುನ್ ಮಾತ್ರ ದೇವರೇ ನಮ್ಮ ಏನು ಕುಡೋರೆ ಒಂಚೂರು ಎಕ್ಸ್ಟ್ರಾ ಕೊರೋದಿಲ್ಲ ಸೊ ದೇವರು ಚೂಸ್ ಮಲ್ಪೇರ ಆ ರೂಪೇಶ್ನ ತ್ರೂ ನೇನು ಮಲ್ಪಾಗ ಅಂದೆ ಸೊ ಯಾನು ಹ್ಯಾಪಿ ಇಲ್ಲ ದೇವರು ಏನನ್ನು ಚೂಸ್ ಮಲ್ತಂದಿಲ್ಲ ಒಂಚೂರು ಜನಕ್ಕೆಲ್ಲ ಹೆಲ್ಪ್ ಪಾತ್ರ ಗಡ್ಡ ಬತ್ತೆ ಆ್ಯಕ್ಚುಲಿ ಇವ್ರು ಬಿಗ್ ಬಾಸ್ ಬೈದಿನ ಅಮೌಂಟ್ ಉಂಡ್ಲ ಇಂಚಿನ ಬೇಲಿಗೆ ಯೂಸ್ ಮಾಡ್ತದಾರ ಅವೆಂಕಲ್ಲ ಗೊತ್ತುಂಡ ಐಪಂಡ ಇರ್ನ ಬಿಗ್ ಬಾಸ್ ಟೈಮ್ ಎಂಕ್ಲಿ ಇರಂ ಫಾಲೋ ಅಂತ ಇತ್ತ ಆಕ್ಚುಲಿ ಆ ಟೈಮ್ ಎಂಕ್ ಮಸ್ಕತ್ತದ ಇತ್ತ OTT ಪುರ ಒಂದಿತ್ತಂತೆ ಆ ಟೈಮ್ ಎಂಕ್ಲು ಮೊಬೈಲ್ ಪುರ ಆ್ಯಪ್ ಓಪನ್ ಮಂತದ ಇರಿಗೆ ಓಟ್ ಪುರ ಪಾಡೊಂದಿತ್ತ ಆ ಟೈಮ್ ಇಡ್ಲ ಇರು ಆ್ಯಕ್ಚುಲಿ ಆ ಟೈಮ್ ಇಸ ಪನೋಲಿ ಇತ್ತ ಕೆಲವೇ ಆ್ಯಕ್ಟರ್ನಗಳು ಬಂಡ ಮಸ್ತ್ ಕಾಸು ಉಂಡಾಗಲ್ಲ ಕುರಿಯು ನಾತುಂಡು ಬಟ್ ಇರ್ನ ಬ್ಯಾಕ್ಗ್ರೌಂಡ್ ಇರ್ಬಂಡ ಅಂಚಿನದಾಲ ಇಜ್ಜಿ ಅಣ್ಣಲ ಒಂಜಿ ಹೆಲ್ಪ್ ಮಲ್ಪಡ್ ಬಂಪಿನ ಮನಸ್ಸು ಉಂಡತಿ ಐಗೆ ಎಂಕ್ಲು ಇರೆಗ್ ಖಂಡಿತ ಅವೊಂಜಿ ಕೇನ್ ನೆಗಿತೆ ಎದೋ ಜನ ಆಡ ಮಸ್ತ್ ಕಾಸುಂಡು ಮಾರ ಇರೆಗೆ ತುಲೆ ಕಾಸು ಇತ್ತನಕ್ಲೆ ಹೆಲ್ಪ್ ಮಲ್ಪಿರಂದತ್ತೆ ದಾದಾನ ಮಲ್ಪಡೋದು ಮನಸ್ಸಿತ್ತನೆ ಮಾತ್ರ ಹೆಲ್ಪ್ ಮಾಡ್ಕೊಂಡು ಸೊ ಎಂಡ ದಾದಾನ ಮಲ್ಪಡೋದು ಮನಸ್ಸು ಉಂಡು ಕಾಸು ಡೆಫಿನೆಟ್ಲಿ ಎಂಡ ಬೋಡೇನತ್ತಿಜ್ಜಿ ಅವೇನ್ ಆಕ್ಚುಲಿ ದುಮ್ಮುದ ಇಂಟರ್ವ್ಯೂ ಇಡ್ಲ ಪಂತೆ ದಯಪಂಡ ಈಶ್ವರ್ ಮಲ್ಪನ ಎಕ್ಸಾಂಪಲ್ ಗೆ ಇತ್ತಿನ ಹೆಲ್ಪ್ ಮನ್ಪುನ ಮಲ್ಲ ಮ್ಯಾಟರ್ ಅತ್ತು ಇತ್ತೆ ಏನಡ ಇತ್ತಿನ ಇಟ್ಟು ಯಾನೊಂಜಿ ಅರ್ಧ ಕೊರಡು ಬಂದ್ಬಿನ ಮನಸ್ ಪಂಪುನ ಮಾತೇರೆಗ್ಲ ಬರ್ಪುಜಿ ಎಸ್ ಹೆಲ್ಪ್ ದ ಬಗ್ಗೆ ನಮ್ಮ ಜಾಸ್ತಿ ಪಾತ್ರ ಬಲ್ಲಿ ಎಂಡ್ ಇಂಚ ಮಲ್ಪೇನ ಇಂಚ ಅಂದ್ಪಂಡ ಎನ್ನ ಒಂಜಿ ಪಾಲಿಸಿ ಬ್ಯಾಂಕ್ಡ್ ಕಾಸು ದಿಯರಂದಾಂಡ ಅವೆಲ್ಲ ಖರ್ಚಾಯರೆ ಅವು ಅತ್ತಂದಾಂಡ ಅವು ಬೇತ ರೂಪಡು ಬೇತಕ್ಲಿಗೆ ಪೋಯರ್ಲೆ ಅವು ನಮ್ಮ ಸೇವಿಂಗ್ಸ್ ದೀಂಡ ಒಂಜಿ ಹುಷಾರಿಜಿಂದ ಖರ್ಚಾಯರೆ ಅವು ಅಣ್ಣ ನಮ್ಮ ಇಂಚಿನ ಕೆಲಸ ಮಲ್ಪುನಾಗ ಅವು ಒಂಜಿ ರೀತಿದ ಒಂಜಿ ಪುಣ್ಯದ ಡೆಪಾಸಿಟ್ ಅಂತ ಬರಲಿ ಅವು ಏಪಲ ಕಮ್ಮಿ ಆರ ಸಾಧ್ಯ ಸೊ ಏರಾಗಿ ಮಲ್ಪರ ಹಾಕೊಂಡು ಭಾರಿ ಎಡ್ಡ ವಿಷಯ ಎಂಕಲ್ ಒಂಜಿ ಆಶಯ ಪಂಡ ಇರೆಗ್ ಇಂಚೆನೆ ನನಾತ್ ಹಿಟ್ ಮೂವೀಸ್ ಬರಡ್ ಇರೆಡ್ದು ನನಾತ್ ಜನಕ್ಲೆಗೆ ಹೆಲ್ಪ್ ಆವಡ್ಪಂಡ ತೋಪ ಅನ್ಬೋಡ್ಚಿ ಬಟ್ ಇರೆಗ್ ಮನಸ್ಸು ಉಂಡತೆ ಆ ಮನಸ್ಸು ದೇವರ ನನಾತ್ ಕೊರಡಿ ಇರ್ನ ಕೈಟ ನನಾತ್ ಸೇವೆ ಆವಡ್ ಬಂದು ಎಂಕಲ್ ಪ್ರಾರ್ಥಿಸವ ಆಕ್ಚುಲಿ ಈ ಮೂವಿ ಈತ್ ಹಿಟ್ ಕೊರ್ಂಡು ನನಾತ್ ಕೊರ್ಪುಂಡು ಅವು ಎಂಕಲ್ ವಿಶ್ ಮನ್ಪ ಮುಳ್ಳು ಮಸ್ಕತ್ ಜನ ಮಾತಿರ್ನ ಸಪೋರ್ಟ್ ದಿಕ್ಕದಂಡಿ ಇರೆಗ್ ಅಂಚೆನೆ ಇರೆಗ್ ಈ ಮಸ್ಕತ್ ಈ ಫಿಲ್ಮ್ ರಿಲೀಸ್ ಮನ್ಪೊಡಂಡ ಇಡೆ ಮುಟ್ಟ ಬರೋಡ್ ಪಂದಾಂಡ ಇರೆಗ್ ಒಂಜಿ ಮೈನ್ ಒಂಜಿ ಪಿಲ್ಲರ್ ಬೋಡತೆ ಮುಲ್ಪ ಅವು ಏರಂದು ಪಲ್ಲೆ ಸುಮಾರು ಜನ ಒಂಜಿ ಮೇನ್ ಪನ್ಪುಂಡ ವೆಂಚರ್ ಎಂಟರ್ಟೈನ್ಮೆಂಟ್ ದ ಪ್ರತಿ ಊರಿಯಲ್ಲ ಐಟ್ಲ ಮನೋಜ್ ಡಿಸೋಜ ನಮ್ಮ ಮೂವಿಡ್ ವೆರಿ ಇಂಪಾರ್ಟೆಂಟ್ ಪಾರ್ಟ್ ಪ್ಲೇ ಮಲ್ತೊಂದುಲ್ಲೆರ್ ಒಂಜಿ ನೆಗೆಟಿವ್ ಕ್ಯಾರೆಕ್ಟರ್ ಮಂತೊಂದುಲ್ಲೆರ್ ನೆಗೆಟಿವ್ ಅಂತ ಪಂಡ್ರೆ ಅಪ್ಪಜಿ ಐತ ಒಂಜಿ ಗ್ರಾಫೆ ಬೇತುಂಡು ಸೊ ಒಂಜಿ ಬಾರಿ ಇಂಪಾರ್ಟೆಂಟ್ ಕ್ಯಾರೆಕ್ಟರ್ ಪ್ಲೇ ಮಲ್ತೊಂದುಲ್ಲೆರ್ ಸೊ
ಸೊ ಆರೇ ಮೇನ್ ರೀಸನ್ ಅಂತ ಪನ್ನಲ್ಲಿ ಮೂರು ರೀತಿ 7 ಶೋ ಒಂಜಿ ಓಮಾನ್ದಂಚಿನ ಕಂಟ್ರಿಡ್ ಹೌಸ್ಫುಲ್ ಆದ ಪೋಪುಣು ಅಂತ ಪನ್ನಕ ಅವಲ ರಿಲೀಸ್ಗೆ ದುಂಬು ಸೊ ಆರೆಗೆ ಮಲ್ಲ ಥ್ಯಾಂಕ್ಸ್ ಪನ್ಪ ಅರ್ನೊಟ್ಟಿಗೂ ರತನಣ್ಣೆ ಆದುಪ್ಪು ಶ್ವೇತಾ ಮೇಡಮ್ ಆದುಪ್ಪು ಅಂಚನೆ ಸುಮಾರು ಜನ ಮೂಲುಲ್ಲೇರು ಸೊ ನಂಗೆ ಸಪೋರ್ಟ್ ಮನ್ಪುನು ಅಂಚಿನಕ್ಲೆ ಸೊ ರತನಣ್ಣ ನನ್ನ ವೈಫ್ ಆದುಪ್ಪು ಆಯ್ತೊಟ್ಟಿಗೂ ಒಂದು ಇಡೀ ತಂಡ ಉಂಡು ಸೊ ಅಕ್ಕಲು ಕಾರಣ ನಮ್ಮ ದಾಲೇಜ್ ನಮ್ಮ ಬೈದ ಶೋ ಎಡ್ಡೆಡ್ ಪೋಂದಿಲ್ಲ ಬಟ್ ಆಯ್ತ ಪಿರವು ಅಕ್ಕಲು ಏತ್ ಎಫರ್ಟ್ ಪಾಡ್ದೇರು ಏತ್ ಜನನ ಒಟ್ಟು ಮಲ್ಪುನ ಅಂಚಿನ ಪ್ರಯತ್ನ ಮಲ್ದೇರು ಮಾಧುರಿ ಅಕ್ಕಗಳ ಥ್ಯಾಂಕ್ ಯು ಆ್ಯಂಡ್ ಇಡೀ ಒಮ್ಮಂಡು ಸುಮಾರು ಜನ ಇದೆ ಧನುವನ್ನೇ ಇದೆ ಈ ಲಾಗ್ ಮಲ್ಪುನ ಅಂಚಿನ ನೆತ್ತ ರೂವಾರಿಲ್ಲ ಆರ್ಲ ಸಪೋರ್ಟ್ ಮಲ್ತದ ಆ ರೀತಿ ಜನಕ್ಕೆ ಸಿನಿಮಾ ತುಲ್ಲಿ ಅಂತ ರಿಕ್ವೆಸ್ಟ್ ಮಲ್ತದ್ದು ಟಿಕೆಟ್ಸ್ ಕೊರ್ಪುನ ಅಂಚಿನ ವ್ಯವಸ್ಥೆ ಮಲ್ದೇರು ಸೊ ಮತ್ತು ಬರೀ ಮಲ್ಲ ಒಂಜಿ ಸಪೋರ್ಟ್ ನಾವು ಮತ್ತು ಅವು ಅದನ್ನು ಒಂಜಿ ಮಲ್ಲ ಬ್ಲೆಸ್ಸಿಂಗ್ ಅಂದ್ಬೋನೆ ನಮಗೆ ಆಕ್ಚುಲಿ ಎಂಕಲೆಗ್ಲ ಇತ್ತ ಎಂಕಲನಿ ಈತ್ ಕೈತಲ್ಲಿ ಇರ್ನಡು ಕುಲ್ದು ಪಾತೆರೋಡು ಬಂದಾಂಡ ಮತ್ತೆ ಊರ್ಡು ಪುರಿಪ ನಾವು ಮಲ್ಲ ಡ್ರೀಮ್ ಬಟ್ ಇದೇ ಬೈದಿನ ಏರ್ ಆಕ್ಟರ್ನಾಗಲ್ಲ ನಮ್ಮೊಟ್ಟ ಎಂಕಲ್ ಮಲ್ಲ ಆಕ್ಟರ್ ಬಂದು ಮಂಡ್ಯರ್ದಿ ಒಂಬೈಜೇರಿ ಈಜನ ಅಂಚೈತನ ಎಂಕಲ್ ಬತ್ತ ಮೀಟ್ ಆಪುಜೆ ಎಂಕಲೆಗ್ಲ ಒಂಜಿ ನಸಿ ಬಂದೆ ಬಂದ್ಲು ದಯಪಂಡ ಓಲಾ ಬೇತ ಕಂಟ್ರಿ ರಿಲೀಸ್ ಅವನಿನ ಮೂಲ್ ರಿಲೀಸ್ ಅವನ ಫಸ್ಟ್ ಪ್ರೀಮಿಯರ್ ಶೋ ಅಂಚದ ಎಂಕಲಿಗ್ಲ ಒಂಜಿ ಚಾನ್ಸ್ ತಿಕ್ಕಂಡು ಇದಾಗ ಮಸ್ತ್ ಥ್ಯಾಂಕ್ಸ್ ಬಂದ್ಬಂದೊಂದಿಲ್ಲ ದಯಪಂಡ ಎಂಕಲ ಚಾನಲ್ ಕುಲ್ದು ಎಂಕಲ್ದಾಲ ಮಸ್ತ್ ಊರ್ದಾಗಲ ಆತ ಪರಿಚಯ ಇಪ್ಪಂದು ಬಟ್ ಮುಲ್ತಾಗಲೆಗ್ ದಾನು ಲಾಕ್ಸ್ ಪಂಡ ಮಾತಾಡ ಗೊತ್ತುಂಡು ಎಂಕಲ ಚಾನಲ್ ಕುಲ್ದು ಈರ್ ಪಾತೆರೊಂದುಲ್ಲರ್ ಪಂಡ ಎಂಕಲ ನಸಿ ಪಂದ್ ಪನೋಲಿ ಪರ್ಸ್ನಲ್ ಅದು ಎಂಕಲ್ ಯಾನ್ ಬಿಗ್ ಬಾಸ್ ದಿಂಚಿ ಇರ್ನ ಫ್ಯಾನ್ ಅಂದೆ ಬನ್ನೋಲಿ ಥ್ಯಾಂಕ್ ಯು ಸೋ ಮಚ್ ಯಾನು ಎಡ ಬಂಡೆ ಬರ್ಪೇರ ನಮ್ಮ ಪಾತೆರ್ಗಾರಡ ಆಕ್ಚುಲಿ ಎಂಕ್ ಇರ್ನ ನೇಚರ್ ಬಿಗ್ ಬಾಸ್ ಜೊತೆ ಬಟ್ ರಿಯಲ್ ಎಂಚ ಗೊತ್ತು ಬಟ್ ಮೇರ್ ಬಂಡ ಇಜ್ಜಿ ಎಂಕಲಾರನ್ ಸುರುಕ್ ಮೀಟ್ ಆತ ಅರಿಡಗ್ ಬೈದೇರು ಎಂಕಲ್ ಪಾತೆರ್ದ ಅಂಚದಿಪ್ಪನ ಎಂಕಲ್ನ ಪಾತೆರೆ ಮನಸ್ ಮನ್ಪ ಅಗಲು ಒಂದು ತೋಜ ನಮಕ್ ಆಗಲ್ಲ ಪಾತೆರೆಗ ಆಪುಜತೆ ಅಂಚದ ಈತ್ ಫ್ರೀಟ್ ಆದ ಕುಲ್ದು ಮಮ್ಮ ಪಾತೆ ಒಂದಲ್ಲಿ ಇರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಇದನ್ನ ಮೂವಿ ನನಾತ್ ಎಡೆಡ್ಡೆ ಮೂವಿ ಬರಾಡು ಇರೆಗ್ ಚಾನ್ಸ್ ತಿಕ್ಕಾಡು ಡೈರೆಕ್ಷನ್ ಈರೆ ಮಂತೊಂದಲ್ಲ ಡೈರೆಕ್ಷನ್ ಅವಾರ್ಡ್ ಆಕ್ಟಿಂಗ್ ಅವಾರ್ಡ್ ಪ್ರತಿ ಒಂದು ಸಿನಿಮಾ ಕೆರಿಯರ್ ರೂಪೇಶ್ ಶೆಟ್ಟಿ ಪನ್ಪಿರ್ಬುದಾರ್ ಹೈ ಲೆವೆಲ್ಡ್ ಪಾಡ್ ಪಂದು ಎಂಕಲ್ ಪ್ರೇಮ್ ಅನ್ಪ ಇತ್ತೆ ಪನೋಡಾಂಡ ಇತ್ತೆ ನಮ್ಮ ಓವಣ್ಣ ಒಂದು ಮೂಜಿ ತೋಡಾಂಡ ಇತ್ತೆ ತುಳು ಅವಾರ್ಡ್ ಕನ್ನಡ ಅವಾರ್ಡ್ ಪರ್ಟಿಕ್ಯುಲರ್ ಐತ ಆಕ್ಟರ್ನಾಗಲೇ ಇಪ್ಪಿರ್ ಬಟ್ ಒಂದು ಮೂವಿ ಏನು ಸ್ಪೆಷಲ್ ಪಂಡ ತಮಿಳ್ ಆಕ್ಟರ್ ಅವಾರ್ಡ್ ಹಿಂದಿದ ಆಕ್ಟರ್ ಅವಾರ್ಡ್ ತುಳುಟ್ ಆಕ್ಟರ್ ಅವಾರ್ಡ್ ಈರ್ ಕನ್ನಡದ ಆಕ್ಟ್ ಮಾಡಿ ಸೊ ಕನ್ನಡ ಆಕ್ಟರ್ಲ ಅವಾರ್ಡ್ ಪ್ರತಿ ಒಂಜಿ 4 ಫ್ರೇಮ್ಲ ನಮಗೆ ಒಟ್ಟು ತೂಯರು ಸಿಕ್ಕೊಂಡು ಸೊ ಅಂಚದಿಪ್ಪನಾಗ ಮಸ್ಕತ್ತಡು ಒಂದು ಮೂವಿ ಸೂಪರ್ ಹಿಟ್ ಆತಂಡು ಮಾತೆರಿಗೆ ಪಂಡ ಮಾತೆರಿಗೆ ಮಸ್ತ್ ಇಷ್ಟ ಆತಂಡು ಪರ್ಸ್ನಲ್ ಅದು ಎಂಕ್ಲ ಮಸ್ತ್ ಇಷ್ಟ ಅಂಡ್ ಸೊ ಅಂಚದಿಪ್ಪನಾಗ ಏರ್ ಮಾತ ಒಂದು ಮೂವಿ ನೆಕ್ಸ್ಟ್ ಓ ಕಂಟ್ರಿಲಿ ಪ್ರೀಮಿಯರ್ ಶೋ ರಿಲೀಸ್ ಆಪುಂಡು ಆ್ಯಂಡ್ November 14th ಆಲ್ ಓವರ್ ವರ್ಲ್ಡ್ ರಿಲೀಸ್ ಆವರೆಂಡು ಏರ್ಲ ಮಿಸ್ ಮನ್ಪೋಚಿ ಮಾತೆರ್ಲ ಥಿಯೇಟರ್ಗೆ ಪೋದೆ ಒಂದು ಮೂವಿ ತೂರ್ಲಿ ನಮ್ಮ ಊರ್ದಾರನ ಅಂಚಿನ ಊರ್ದಾರಾಯನ ತುಳು ಮಗೆ ಸಪೋರ್ಟ್ ಮಂತ್ಲೆ ಬಂದು ಈ ಚಾನಲ್ದ ಮುಖಾಂತರ ಎಂಕಲ್ ರಿಕ್ವೆಸ್ಟ್ ಅಂತಂದಲ್ಲ ಅಂಚನೆ ಅಣ್ಣ ಲಾಸ್ಟ್ ಗೊಂಜಿ ದಾದಾಂಡು ಕಾಲೇಜ್ ಮಾತ ಓಮಾನ್ದ ಏರ್ ಸಪೋರ್ಟ್ ಅನ್ನಕ್ಲಿರತ್ತನ ಸಿನಿಮಾ ಮತ್ತು ತೂಯಿನಕ್ಲುಲ್ಲವೆ ಥ್ಯಾಂಕ್ ಯು ಸೋ ಮಚ್ ಎಲ್ಲಂಜಿ November 14th ಕೂಡ ನಾರ್ಮಲ್ ವೇಟ್ ರಿಲೀಸ್ ಆಪುಡು ತುಳು ಕನ್ನಡ 2 ಲ್ಯಾಂಗ್ವೇಜ್ ಇಡ್ಲ ರಿಲೀಸ್ ಆಪುಡು ಮಾತೆಲ್ಲ ಬರ್ತದೆ ಕುಡೋರ ಸಿನಿಮಾ ತುಲೆ ಆ್ಯಂಡ್ ನಿಕ್ಲೆಗ್ ಥ್ಯಾಂಕ್ ಯು ಸೋ ಮಚ್ ಧನು ಲಾಕ್ಸ್ ದ ಇಡೀ ತಂಡಗೆ ಸೊ ನಿಖಲ್ನ ಒಂಜಿ ಎಫರ್ಟ್ಲು ಉಂಡು ಈ ಒಂಜಿ ಪ್ರೀಮಿಯರ್ ಶೋ ಸಕ್ಸಸ್ಫುಲ್ ಆಯ್ರೆ ಸೊ ಇರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಇಡೀ ತಂಡಗೆ ಎಡ್ಡ ಥ್ಯಾಂಕ್ ಯು ಸೊ ಮಚ್ ಥ್ಯಾಂಕ್ ಯು